ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಎನ್ಮರಡ್ಡಿ 24. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಎಂಕುಲು ಬ್ರಾಹ್ಮಣರು ಶಿಕೆಗೆ ಸಮಾನಾದುಲ್ಲ ಪಂದು ಸದಾ ನೆನಪುದಿ ಒಳ್ಳೆ ಪುರುಷೋತ್ತಮ ಆವಂದುಲ್ಲ ಆಯ್ನಿರ್ದವರ ಹರ್ಷಿತ ಆವಂದುಲ್ಲ ನಿಕುಲಿ ಪಾತೆರು నేను ಕಲ್ತೊನ್ನಾಗ ಅಪಾರ ಖುಷಿ ಇಪ್ಪುಂಡು. ಪ್ರಶ್ನೆ: ಬಾಬನ ಆಶ್ರಯಡು ಏರು ಬರ್ರೆ ಸಾಧ್ಯ ಉಂಡು? ಬಾಬಾ ಏರಿಗೆ ಆಶ್ರಯ ಕೊರ್ಪಿರು? ಉತ್ತರ: ಏರು ಸಂಪೂರ್ಣ ನಷ್ಟ ಮುಹಿಯಾದುಪ್ಪಿರೋ ಅಕುಲೆ ಬಾಬನ ಆಶ್ರಯಡು ಬರ್ರೆ ಸಾಧ್ಯ. ಏರ್ನ ಬುದ್ಧಿಯೋಗ ಮಾತ ಕಡೆರ್ದು ತುಂಡಾದುಪ್ಪುಂಡು ಮಿತ್ರ ಸಂಬಂಧಿಲು ಇಂಚಿನಕ್ಲಿಡ್ಲ ಬುದ್ಧಿ ಸೆಲೆತೊಪ್ಪುಜೋ ಅಕಲ್ನ ಬುದ್ಧಿಡಿಂದು ಇಪ್ಪುಂಡು. ಎಂಕ್ಲಿಗಂತೂ ಒರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜಿ ಇಂಚಿನ ಜೋಕ್ಲೆ ಸರ್ವಿಸ್ ಮಲ್ಪೆರೆ ಸಾಧ್ಯ. ಬಾಬಲ ಸಹ ಇಂಚಿನ ಜೋಕ್ಲೆಗೆ ಆಶ್ರಯ ಕೊರ್ಪಿರು. ಓಂ ಶಾಂತಿ. ಬೇರು ಆತ್ಮಿಕ ಅಪ್ಪ ಶಿಕ್ಷಕ ಗುರು ಆದುಲ್ಲೇರು ಇನ್ನೇನಂತೂ ಜೋಕುಲು ಸರಿಯಾದ ತೆರಿಯೊಂದೇರು ಆಂಡ ಪ್ರಪಂಚದಕ್ಲಿ ಈ ಪಾತ್ಯರನ್ನು ತೆರಿಯೊಂದಿಜೇರು. ಭಲೆ ಸನ್ಯಾಸುಲು ಶಿವೋಹಂ ಪಂದು ಪನ್ಪೇರು ಆಂಡಲ ಸಹ ಅಕುಲು ಎಂಕುಲು ಅಪ್ಪ ಶಿಕ್ಷಕ ಗುರು ಆದುಲ್ಲ ಪಂದು ಪನೇರ ಸಾಧ್ಯ ಇಜ್ಜಿ. ಅಕುಲು ಕೇವಲ ಶಿವೋಹಂ ತತತ್ವಂ ಪಂದು ಪನ್ಪೇರು. ಪರಮಾತ್ಮ ಸರ್ವ್ಯಾಪಿ ಆದುಲ್ಲೇರು ಐನಿರ್ದವರ ಪ್ರತಿಯೊರ್ಲ ಸಹ ಬಾಬಾ ಅತನ ಅಪ್ಪ ಶಿಕ್ಷಕ ಗುರು ಆದು ಬಿಡ್ತೇರು. ಈ ರೀತಿಯಾದ ಏರ್ಲ ತೆರಿಯೊಂದ್ರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಅಕ್ಲೇನು ಭಗವಂತೆ ಪರಮಾತ್ಮ ಪಂದು ಪನ್ಪುನಂತೂ ಖಂಡಿತವಾದ ತಪ್ಪಾದುಂಡು. ಬಾಬಾ ಜೋಕ್ಲಿಗೆ ಎಂಚಿನ ತೆರಿಪವಿರೋ ಅವಂತೂ ಬುದ್ಧಿಡು ಧಾರಣೆ ಆಪುನತ್ತೆ. ಲೌಕಿಕ ವಿದ್ಯೆಡೆ ತೊಂಜಿ ವಿಷಯಲುಪ್ಪುಂಡು ಅಂಡ ಮಾತ ವಿಷಯಲು ವಿದ್ಯಾರ್ಥಿಗಳ ಬುದ್ಧಿಡುಪ್ಪುಂಡು ಪಂಡತ್ ಮುಲ್ಪ ಬಾಬಾ ಇಂಚಿನ ಓದ ಒಂದುಲ್ಲೇರೋ ಅವು ಒಂಜಿ ಸೆಕೆಂಡ್ ಜೋಕುಲ ಬುದ್ಧಿಡು ಬತ್ತದು ಬಿಡ್ಪುಂಡು. ನಿಕುಲು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಪನ್ಪರು. ನಿಕುಲೆ ತ್ರಿಕಾಲದರ್ಶಿ ಅತ್ತನ ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲರು. ಶಾರೀರಿಕ ವಿದ್ಯೊಡ್ಲ ವಿಷಯಲು ಬೇತೆಯಾದುಂಡು. ನಿಕುಲು ಸಿದ್ಧ ಮಲ್ತದು ತೆರಿಪವರು ಮಾತೆನಲ ಸದ್ಗತಿದಾತ ಒಬ್ಬ ಓರಿ ಬಾಬನೇ ಆದುಲ್ಲೇರು. ಮಾತ ಆತ್ಮ ಪರಮಾತ್ಮನೆ ನೆನಪು ಮಲ್ಪೇರು. ಓ ಗಾಡ್ ಫಾದರ್ ಪಂದು ಲೆಪ್ಪೇರು. ಆಯ್ನಿರ್ದವರ ಅವಶ್ಯವಾದ ಬಾಬರ್ದ ಆಸ್ತಿ ತಿಕ್ಕುಂಡು ಆ ಆಸ್ತಿ ಕಳೆಯುನಿರ್ದವರ ದುಕ್ಕೊಡೆ ಉಪ್ಪರು. ಇದು ಸುಖ ದುಃಖದ ಗೊಬ್ಬು ಆದುಂಡು. ಈ ಸಮಯಡು ಮಾತೆಲ್ಲ ಪತಿತ ದುಃಖಿ ಆದುಲ್ಲೇರು. ಪವಿತ್ರಾಪುನಿರ್ದವರ ಅವಶ್ಯದ ಸುಖ ತಿಕ್ಕುಂಡು. ಸುಖದ ಪ್ರಪಂಚವನ್ನು ಬಾಬನೆ ಸ್ಥಾಪನೆ ಮಲ್ಪೇರು. ಎಂಕ್ಲಿಗೆ ಬಾಬಾ ತೆರಿಪ ಒಂದುಲ್ಲೇರು ಜ್ಞಾನ ಸಾಗರ ಒರಿಯ ಬಾಬಾ ಆದುಲ್ಲೇರು ಪನ್ಪನೇನು ಜೋಕುಲ ಬುದ್ಧಿಡು ದೀವನೊಡಾಪುಂಡು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಬಾಬನೆ ಕೊರ್ಪೇರು. ఒక ಮಾತೆರ್ಲ ಏಪ ಧರ್ಮ ಸ್ಥಾಪನೆ ಆದುಪ್ಪುಂಡು ಆ ಸಮಯಡು ಬರ್ಪೇರು. ಈ ಪಾತೆರಳು ಬೇತೆ ಏರ್ನ ಬುದ್ಧಿಡ್ಲ ಇಜ್ಜಿ. ನಿಕುಲು ಜೋಕ್ಲೆಗಾದು ಬಾಬಾ ಈ ವಿದ್ಯೆಯನ್ನು ಅವಶ್ಯವಾದ ಸಹಜವಾದ ಮಲ್ತದೇರು. ಕೇವಲ ಒಂತೆ ವಿಸ್ತಾರಡು ತೆರಿಪವೇರು. ಬಾಬಾ ಏನನ್ನು ನೆನಪು ಮಲ್ಪುಲೆ ಅಪಗ ನಿಕುಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆದು ಬಿಡ್ಪಾರು. ಯೋಗದ ಮಹಿಮೆಲ ಮಸ್ತು ಉಂಡು. ಭಾರತದ ಪ್ರಾಚೀನ ಯೋಗದ ಗಾಯನ ಮಲ್ಪಡಾಪುಂಡು ಆಂಡ ಯೋಗರ್ದು ಲಾಭದಾದುಂಡು. ಇಂದು ಅಂತೂ ಏರೆಗಳು ಗೊತ್ತಿಜ್ಜಿ. ಇಂದು ಗೀತೆದ ಅವ್ಯ ಯೋಗನು ಭಗವಂತೆ ಕಲ್ಪವಿರು. ಬಾಕಿ ಎಂಚಿನ ಮಾತ ಕಲ್ಪವಿರು ಅವು ಮನುಷ್ಯರನ್ನ ಆದುಂಡು. ದೇವತೆಲ್ಲ ಕೈತಲಂತೂ ಯೋಗದ ಪಾಚರಣೆ ಇಜ್ಜಿ. ಇಂದು ಹಠಯೋಗ ಇಂಚಿನವು ಮಾತೆಲ್ಲ ಮನುಷ್ಯರು ಕಲ್ಪವಿರು. ದೇವತೆಲು ಕಲ್ಪವನ್ಲ ಇಜ್ಜಿ ಕಲ್ಪುನ್ಲ ಇಜ್ಜಿ. ದೈವಿ ಪ್ರಪಂಚಡು ಯೋಗದ ಪಾಚರಣೆ ಇಜ್ಜಿ. ಯೋಗರ್ದು ಮಾತೆಲ್ಲ ಪಾವನ ಆಪೇರು ಅಕುಲು ಅವಶ್ಯವಾದ ಮುಲ್ಪನೆ ಆಪೇರು. ಬಾಬಾ ಬರ್ಪುನನೆ ಸಂಗಮೆಗೊಟ್ಟು ಹೊಸ ಪ್ರಪಂಚ ಅದು ಮಲ್ಪೆರೆ ಬರ್ಪೇರು. ಇತ್ತೆ ನಿಕುಲು ಪರತು ಪ್ರಪಂಚದ್ದು ಹೊಸ ಪ್ರಪಂಚಕ್ಕೆ ವರ್ಗಾವಣೆ ಆವಂದುಲ್ಲರು. ಇಂದಿನ ಎರೆಗಾಂಡಲ ತೆರಿಪದು ಕೊರ್ಪುನೆಟ್ಲ ಅದ್ಭುತವಾದುಂಡು. ಎಂಕ್ಲು ಬ್ರಾಹ್ಮಣರು ಶಿಕೆಗೆ ಸಮಾನ ಆದುಲ್ಲ. ಸತ್ಯಯುಗ ಬೊಕ್ಕ ಕಲಿಯುಗತ ಮಧ್ಯುಡು ಬ್ರಾಹ್ಮಣರ ಶಿಕೆ ಉಂಡು. ಇಂದಿನ ಸಂಗಮೆಗ ಒಂದು ಲೆಪ್ಪೊಡಾಪುಂಡು. ಮುಲ್ಪ ನಿಕುಲು ಪುರುಷೋತ್ತಮ ಆದುಲ್ಲರು. ಎಂಕ್ಲು ಪುರುಷೋತ್ತಮ ಆವಂದುಲ್ಲ ಪಂದು ಜೋಕುಲ ಬುದ್ಧಿಡುಂಡು. ಐನಿರ್ದವರ ಸದಾ ಹರ್ಷಿತ ಆದುಪ್ಪರು. ಏತು ಸರ್ವಿಸ್ ಮಲ್ಪರೋ ಆತು ಹರ್ಷಿತ ಆದುಪ್ಪರು. ಸಂಪಾದನೆ ಮಲ್ಪುಲೆ ಬೊಕ್ಕ ಬೇತಕ್ಲೆಗ್ಲ ಮಲ್ಪೋಡು. ಪ್ರದರ್ಶನದ ಸರ್ವಿಸ್ ಮಲ್ತರಡ ಕೇಳ್ನಕ್ಲೆಗ್ಲ ಸಹ ಸುಖ ತಿಕ್ಕೊಂಡು ತನ್ನ ಬೊಕ್ಕ ಬೇತಕ್ಲ ಕಲ್ಯಾಣ ಆಪುಂಡು. ಎಲ್ಲಿಯ ಸೇವಾ ಕೇಂದ್ರಡ್ಲ ಸಹ ಮುಖ್ಯವಾಯಿನ ಐನು ಆಜಿ ಚಿತ್ರಗಳು ಅವಶ್ಯವಾದುಪ್ಪಡು. ಚಿತ್ರದ ಮುಖಾಂತರ ತೆರಿಪದು ಕೊರುಪುನವು ಸಹಜ ಆದುಂಡು. ಇಡೀ ದಿನ ಸೇವೆನೇ ಸೇವೆ. ಮಿತ್ರ ಸಂಬಂಧಿನ ಬಗ್ಗೆ ಸೆಲೆತಪ್ಪೆರಬಲ್ಲಿ ಎಂಚಿನ ಮಾತ ಈ ಕಣ್ಣಿರ್ದು ತೂವೊಂದುಲ್ಲರು ಅವು ಮಾತೆ ತಲ ವಿನಾಶ ಆಪುಂಡು. ಬಾಕಿ ದಿವ್ಯ ದೃಷ್ಟಿರ್ದು ಎಂಚಿನ ತೂವೊಂದುಲ್ಲರೋ ಆಯ್ತ ಸ್ಥಾಪನೆ ಒಂದುಂಡು. ಈ ರೀತಿ ನಿಕುಲನೊಟ್ಟಿಗೆ ನಿಕುಲು ಪಾತೆರೊನ್ನೆ ಆಂಡ ನಿಕುಲು ಪಕ್ಕ ಆದು ಬಿಡ್ಪಾರು. ಬೇಹದ್ದುದ ಬಾಬನೊಟ್ಟಿಗೆ ಮಿಲನ ಮಲ್ಪನ ಖುಷಿ ಆಪುಂಡು. ಏರಾಂಡಲ ರಾಜ್ಯರ್ನ ಕೈತಲ್ ಜನ್ಮನು ದೆತೊನೇರು ಪಂಡ ಏತೊಂಜಿ ನಶೆ ಇಪ್ಪುಂಡತ್ತೆ ನಶೆ ತುಪ್ಪೇರು. ನಿಕುಲು ಜೋಕುಲು ಸ್ವರ್ಗಗೂ ಮಾಲಿಕ ಆದುಲ್ಲರು. ಪ್ರತಿಯೊರ್ಲ ನಿಕುಲೆ ಅಕ್ಲೆಗಾದು ಪರಿಶ್ರಮ ಮಲ್ತೊಂದುಲ್ಲೇರು. ಬಾಬಾ ಕೇವಲ ಪಣಂದುಲ್ಲೇರು. ಕಾಮಚಿತ್ತೆ ತಮಿತ್ತು ಕುಳ್ಳುದು ನಿಕುಲು ಕಪ್ಪಾದು ಬಿಡ್ತಾರು. ಇತ್ತೆ ಜ್ಞಾನ ಚಿತ್ತೆ ತಮಿತ್ತು ಕುಳ್ಳುಲೆ ಅಪಗ ಸುಂದರಾದು ಅತನ ಪೊರ್ಲಾದು ಬಿಡ್ಪಾರು. ಬುದ್ಧಿಡಿಂದು ಈ ಚಿಂತನೆ ನಡಪಡು. ಭಲೆ ಆಫೀಸುಡಿ ಕೆಲಸ ಕಾರ್ಯ ಮಲ್ತೊಂದುಪ್ಪರು ನೆನಪು ಮಲ್ತೊಂದುಪ್ಪುಲೆ ಆಂಡ ಸಮಯ ಇಜ್ಜಿ ಬಂದತ್ತು. ಏತು ಸಮಯ ತಿಕ್ಕುಂಡು ಆತ ಆತ್ಮಿಕ ಸಂಪಾದನೆಯನ್ನು ಮಲ್ತೊನಡು. ಏತೊಂಜಿ ಮಲ್ಲ ಸಂಪಾದನೆಯಾದುಂಡು. ಆರೋಗ್ಯ ಬೊಕ್ಕ ಸಂಪತ್ತು ರಡ್ಡು ಜೊತೆಟೇ ತಿಕ್ಕುಂಡು. ಅರ್ಜುನ ಬೊಕ್ಕ ಏಕಲವ್ಯನ ಕತೆ ಉಂಡತ್ತೆ. ಈ ರೀತಿ ಗೃಹಸ್ಥ ವ್ಯವಹಾರಡಿತ್ತದು
ಉಲಾಡ್ದಿತ್ತಿನಕ್ಲೆಡ್ದಲ ದುಂಬು ಪೈರೆ ಸಾಧ್ಯ. ಮಾತೆರ್ನಲ ಆಧಾರ ನೆನಪುದ ಮಿತ್ತುಂಡು. ಮುಲ್ಪ ಮಾತೆರ್ಲ ಕುಳ್ದು ಬುಡಿಯರ್ಡ ಅಪಗ ಸರ್ವೀಸನ್ನು ಎಂಚ ಮಲ್ಪರು. ರಿಪ್ರೆಸ್ ಆದ್ ಸೇವೆಡ್ ಪೋಡು. ಸೇವೆದ ವಿಚಾರ ಪೊಡು ಪ್ರದರ್ಶನರು ಬಾಬಾ ಪೈರೆ ಸಾಧ್ಯಜ್ಜಿ. ದಯಪಂಡ ಬಾಪ್ತಾದ ರಡ್ಡು ಜನಲ ಜೊತೆ ಟುಳ್ಳಿರು. ಬಾಬನ ಆತ್ಮ ಬೊಕ್ಕ ಬ್ರಹ್ಮನ ಆತ್ಮ ಜೊತೆಟುಂಡು. ಬೇಕುಲು ವಿಚಿತ್ರವೈನ ದಂಪತಿಲಾದುಲ್ಲಿರು. ನಿಕುಲು ಜೋಕುಲ ವಿನಃ ಬೇತೇರ್ಲ ಈ ದಂಪತಿలను ತೆರಿಯೊಂದಿಜ್ಜರು. ನಿಕ್ಲೆನು ಯುಗಲ್ ಪಂಡು ತೆರಿವೆರು. ಕುಡ ಪಂಡ ಬ್ರಹ್ಮ ಅತ್ತಂಡ ಮೇರು ಶಿವಬಾಬಾ ಅಕ್ಲೆನು ಯುಗಲ್ ಪಂದು ತೆರಿವೆರು. ಕುಡ ಪಂಡ್ಪೇರು ಯಾನು ಬಾಬಾಗು ಸಿಕ್ಲದೆ ಬಾಲೆ ಲಕ್ಷ್ಮೀನಾರಾಯಣರ ಚಿತ್ರ ತೂನಗ ಮಸ್ತ್ ಖುಷಿ ಆಪುಂಡು. ಎಂಕುಲ ನನುಂಜಿ ಜನ್ಮ ಇಂದು ಆದುಂಡು. ಎಂಕುಲು ಸಿಂಹಾಸನದ ಮಿತ್ತು ಅವಶ್ಯ ಅದು ಕುಲ್ಲುವ. ನಿಕುಲ ಸಹ ರಾಜಯೋಗನು ಕಲ್ತೊಂದುಲ್ಲರು. ಗುರಿ ಉದ್ದೇಶಲು ಸಹ ತಮ್ಮ ಕೈತಲುಂಡು. ಇಂಚಿನಕ್ಲೆ ಇರ್ದಲ ಖುಷಿ ಇಪ್ಪುಂಡು. ಯಾನು ಬಾಬನ ಕಳೆದು ತಿರುಗುದು ತಿಕ್ಕಿನ ಬಾಲೆ ಅದುಲ್ಲೆ. ಆಂಡಲ ಸದಾ ನೆನಪುಡು ಪುಜಿ. ಬೇತೆ ಬೇತೆ ಕಡೆ ವಿಚಾರಲು ಪೋಂದುಪ್ಪುಂಡು. ಏರ್ಲ ಸಹ ಒಂಜೇ ಸರಿ ನೆನಪು ಪೆರೆ ಸಾಧ್ಯಜ್ಜಿ. ಬೊಕ್ಕ ಏರ್ನ ವಿಚಾರಲ ಬರ್ಪುಜಿ ಪಂದು ಡ್ರಾಮಡು ಕಾನೂನಿಜ್ಜಿ. ಮಾಯದ ಬಿರುಗ ಅಲ್ಲಿ ನೆನಪು ಮಲ್ಪೆರೆ ಬುಡ್ಪುಜಿ. ಎಂಕುಲಂತೂ ಮಸ್ತ್ ಸಹಜ ಆದುಲ್ಲ. ದಯಪಂಡ ಬಾಬನ ಪ್ರವೇಶತೆ ಉಂಡು ಪಂಡು ತೆರಿಯೊಂದೇನು. ಯಾನು ಬಾಬನ ನಂಬರ್ವಾರ ಕಲೆದು ತಿಕ್ಕಿನ ಬಾಲೆ ಆದುಲ್ಲೆ. ಸುರುತ್ತ ನಂಬರ್ದ ರಾಜಕುಮಾರ ಆದುಲ್ಲೆ. ಆಂಡಲ ನೆನಪು ಮರೆತು ಬೋಪುಂಡು. ಮಸ್ತ್ ಪ್ರಕಾರದ ವಿಚಾರಗಳು ಬತ್ತದು ಬಿಡ್ಪುಂಡು. ಇದು ಮಾಯೆ ಆದುಂಡು. ಏಪ ಈ ಬಾಬಾಗ ಅನುಭವ ಆದುಪ್ಪುಂಡು. ಅಪಗನೆ ನಿಕುಲು ಜೋಕುಲೆಗೆ ತೆರಿಪೇರೆ ಸಾಧ್ಯ. ಈ ವಿಚಾರ ಏಪ ಮುಕ್ತಾಯ ಆಪುಂಡು. ಅಪಗ ಕರ್ಮಾತೀತ ಸ್ಥಿತಿ ಆದುಂಡು. ಆತ್ಮ ಏಪ ಸಂಪೂರ್ಣ ಆಪುಂಡು. 5 ಬಕ್ಕ ಈ ಶರೀರ ಪೆರೆ ಸಾಧ್ಯಜ್ಜಿ. ಶಿವಬಂತು ಸದಾ ಪವಿತ್ರ ಆದುಲ್ಲೇರು. ಪತಿತ ಪ್ರಪಂಚ ಬಕ್ಕ ಪತಿತ ಶರೀರದ ಬತ್ತದು ಪಾವನಾದ ಮಲ್ಪನ ಪಾತ್ರ ಬೆರ್ನನೆ ಆದುಂಡು. ಡ್ರಾಮೋಡು ಬಂಧಿತ ಆದುಲ್ಲೇರು. ನಿಕುಲ ಪಾವನಾಯ ಬೊಕ್ಕ ಹೊಸ ಶರೀರ ಬೋಡು. ಶಿವಬಾಬಾಗ ತಮ್ಮ ಶರೀರ ಅಂತ ಇಜ್ಜಿ. ಈ ಶರೀರುಡು ಪಂಡ ಬ್ರಹ್ಮನ ಶರೀರುಡು ಆತ್ಮದ ಮಹತ್ವ ಉಂಡು. ಐತ ದಾದೆಲ್ಲ ದೀತೆರು ಪಂಡ ಐಟ್ ದಾದೆಲ್ಲ ದೀತೆರು. ಆರು ಶಿವೆ ಪಂಡ ಮುರುಳಿ ಪನೊಂದುಲ್ಲೇರು. ಪಿದರ್ದು ಪೋಪೆರು. ಆರು ಫ್ರೀ ಆದುಲ್ಲೇರು. ಮುಲ್ಪೊಂದ್ಸರಿ ಅಲ್ಪೊಂದ್ಸರಿ ಪಿದರ್ದು ಪೋಪೆರೆ. ಜೋಕುಲೆಗೆ ಅನುಭವ ಆಪುಂಡು. ಶಿವಬಾಬನೇ ಮುರುಳಿ ಪನೊಂದುಲ್ಲೇರು ಪಂಡು. ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಎಂಕುಲು ಬಾಬಾಗ ಸಹಯೋಗ ಕೊರ್ರೆ ಈಶ್ವರ್ಯ ಸೇವೆಡು ಉಲ್ಲ. ಬಾಬಾ ಪನ್ಪೇರು ಯಾನ್ಲ ಸಹ ಎನ್ನ ಮಧುರ ಇಲ್ಲನು ಬುಡ್ದು ಬೈದೆ. ಪರಮಧಾಮ ಪಂಡ ಮಾತೆರ್ದಲ ಮಿತ್ತುಪುನ ಧಾಮ ಆಯ್ನ ಮೂಲ ವತನ ಆದುಂಡು. ಬಾಕಿ ಪೂರ್ಣ ಗೊಬ್ಬು ಮಾತ ಈ ಸೃಷ್ಟಿಡೆ ನಡಪುಂಡು. ಇಂದು ವಿಚಿತ್ರ ಗೊಬ್ಬು ಆದುಂಡು. ನಿಕುಲೆಗ್ ಗೊತ್ತುಂಡು ಜಗತ್ತಂತೂ ಒಂಜೇ ಆದುಂಡು. ಆಕುಲು ಚಂದ್ರಲೋಕ ಪೈರೆ ಪ್ರಯತ್ನ ಮಲ್ಪೇರು. ಇಂದು ವಿಜ್ಞಾನದ ಶಕ್ತಿ ಆದುಂಡು. ಶಾಂತಿದ ಶಕ್ತಿ ಇರ್ದೆಂಕುಲು ಏಪ ವಿಜಯ ಆದುಪ್ಪುನೋ ಅಪಗ ವಿಜ್ಞಾನಲು ಸಹ ಸುಖದಾಯಿ ಆದುಪ್ಪುಂಡು. ಮುಲ್ಪ ವಿಜ್ಞಾನ ಸುಖನು ಕೊರ್ಪುಂಡು. ದುಃಖನು ಕೊರ್ಪುಂಡು. ಅಲ್ಪ ಸುಖನೇ ಸುಖ ಉಪ್ಪುಂಡು. ದುಃಖದ ಪುದರೆ ಇಜ್ಜಿ. ಇಂಚಿನ ಪಾತ್ರಗಳು ಇಡೀ ದಿನ ಬುದ್ಧಿಡುಪ್ಪುಡು. ಬಾಬಾಗೆ ಏತೊಂಜಿ ಯೋಚನೆಲು ಬರಂದುಪ್ಪುಂಡು. ಬಂಧನಡುಪ್ಪುನ ಮಾತೆಯರು ವಿಷಯದ ವಿಚಾರಡು ಏತೊಂಜಿ ಕಷ್ಟ ಮಲ್ಪೇರು. ಕೆಲವರಂತೂ ಮೋಹಗು ವಶಾದು ತಿಗುದು ಬುರುವೆರು. ನಿಶ್ಚಯ ಬುದ್ಧಿದ ಕುಲಿಂಕುಲು ಅಮೃತ ಪರ್ಪ ಪಂದು ಪನ್ಪೇರು. ಐನದವರ ಇಂದೆಟ್ಟು ನಷ್ಟಮೋಹಿ ಆವುಡು. ಪರತ್ತು ಜಗತ್ತಿರ್ದು ಮನಸ್ಸು ದೂರ ಆಪುಂಡು. ಅಂಚನೆ ಸೇವಾಧಾರಿ ಜೋಕುಲು ಹೃದಯನು ಏರಿಯರೆ ಸಾಧ್ಯ. ಅಕ್ಲಿಗೆ ಆಶ್ರಯ ಕೊರುಡಿ. ಕನ್ಯೆನ ಪತಿತ ಆಶ್ರಯಗು ಪೋಪಲು. ವಿಷಯ ಇಜ್ಜಂದೆ ಉಪ್ಪುಜಿ. 5 ಬಕ್ಕ ಬಾಬಾ ಆಶ್ರಯಗ್ ದೆತೊನಡಾಪುಂಡು. ಆಂಡ ಒಂಜೇ ಸಾರಿ ನಷ್ಟಮೋಹಿ ಆವುಡು. ಪತಿತೆರೆಗ್ಲ ಪತಿ ತಿಗುದೆರು. ಇತ್ತೆ ಆರ್ನ ಜೊತೆ ಎಂಕುಲು ಬುದ್ಧಿಯೋಗ ನಿಶ್ಚಿತಾರ್ಥ ಮಲ್ತೊನುವೆರು. ಆತೆ ಎಂಕಂತೂ ಒರಿಯನ ವಿನಃ ಬೇತೆ ಏರ್ಲ ಇಜ್ಜಿ. ಎಂಚ ಕನ್ಯೆಗೆ ಪತಿನ ಜೊತೆ ಪ್ರೀತಿ ಉಪ್ಪುಂಡು. ಇಂದು ಪರಮಾತ್ಮನ ಜೊತೆ ಆತ್ಮದ ಪ್ರೀತಿಯಾದುಂಡು. ಅರೆದು ಸುಖ ತಿಕ್ಕುಂಡು. ಮೆರೆದು ಸುಖ ತಿಕ್ಕುಂಡು. ಇಂದು ಸಂಗಮೇಘವಾದುಂಡು. ಇದನ್ನು ಏರ್ಲ ಸಹ ತೆರಿಯೊಂದಿಜೇರು. ನಿಕ್ಲೆಗೆ ಏತೊಂಜಿ ಖುಷಿ ಇಪ್ಪುಡು. ಎಂಕ್ಲೆಗೆ ಅಂಬಿಗ ಅತ್ತಂಡ ತೋಟದ ಮಾಲಿಕ ತಿಕ್ಕುದೇರು. ಆರು ಎಂಕ್ಲೆನು ಪೂತ್ತ ತೋಟಗು ಲೆತೊಂದು ಹೋಪೇರು. ಈ ಸಮಯಡು ಮಾತೆರ್ಲ ಮುಳ್ಳುದ ಸಮಾನ ಆದುಲ್ಲೇರು. ಮಾತೆರ್ದಲ ಕಾಮ ವಿಕಾರದ ಮುಳ್ಳು ಮಲ್ಲ ಮುಲ್ಲಾದುಂಡು. ಸುರುಕು ನಿಕುಲು ನಿರ್ವಿಕಾರಿ ಪೂಕುಲು ಆದಿತ್ತಾರು. ನಿಧಾನವಾದ ಕಲೆಡ್ ಕಡಿಮೆ ಆಂಡು. ಇತ್ತೆ ಮಲ್ಲ ಮುಲ್ಲಾದುಲ್ಲರು. ಬಾಬಾಗು ಬಬುಲ್ನಾಥ ಪಂದು ಲಾಲೆಪ್ಪೇರು. ನಿಕ್ಲೆ ಗೊತ್ತುಂಡು ನಿಜವೈನ ಪುದರು ಶಿವ ಪಂದಾದುಂಡು. ಬಬುಲ್ನಾಥ ಪಂದು ಪುದರ್ ದಿಪೇರು. ದೇಪಂಡ ಮುಳ್ಳುನು ಪೂವಾದು ಮಲ್ಪೇರು. ಭಕ್ತಿ ಮಾರ್ಗೋಡು ಮಸ್ತ್ ಪುದರ್ನು ದಿಪೇರು. ವಾಸ್ತವಡು ಶಿವ ಪನ್ಪುನ ಒಂಜೇ ಪುದರುಂಡು. ರುದ್ರಜ್ಞಾನ ಯಜ್ಞ ಅತ್ತಂಡ ಶಿವಜ್ಞಾನ ಯಜ್ಞ ಪನ್ಪುನ ಒಂಜೇ ಪಾತೆರಾದುಂಡು. ರುದ್ರ ಯಜ್ಞೋಡ್ದು ವಿನಾಶ ಜ್ವಾಲೆ ಬತ್ತುಂಡು. ಅಂಚನೆ ಶ್ರೀ ಕೃಷ್ಣಪುರಿ ಅತ್ತಂಡ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆಂಡು. ನಿಕುಲು ಯಜ್ಞದ ಮೂಲಕ ಮನುಷ್ಯರದು ದೇವತೆ ಆಯರು. ಚಿತ್ರನು ಸಹ ಅದ್ಭುತವಾದ ಮಲ್ಪೇರು. ವಿಷ್ಣುನ ನಾಭಿರ್ದು ಬ್ರಹ್ಮ ಬತ್ತೆ ಬಂದು ಇತ್ತೆ ಮಾತ ಪಾತ್ರಗಳು ನಿಕ್ಲೆ ಗೊತ್ತುಂಡು. ಬ್ರಹ್ಮ ಸರಸ್ವತಿ ಲಕ್ಷ್ಮೀನಾರಾಯಣ ರಾಪೇರು. ಇಂದು ನಿಶ್ಚಯವಾದುಂಡು. ಲಕ್ಷ್ಮೀನಾರಾಯಣ 84 ಜನ್ಮದ ಬೊಕ್ಕ ಬ್ರಹ್ಮ ಸರಸ್ವತಿ ಆಪೇರು. ಮನುಷ್ಯರಂತೂ ಇಂಚಿನ ಪಾತ್ರವನ್ನು ಕೇಂದ್ರ ಚಕಿತ ಆಪೇರು.
ಕುಶಿಟ್ಲ ಬರ್ಪೆರು ಆಂಡ ಮಾಯೆ ಕಡಿಮೆ ಇಜ್ಜಿ ಕಾಮ ಮಹಾಶತ್ರುವಾದುಂಡು. ಮಾಯೆ ನಾಮ ರೂಪಡು ತಿಕ್ಕದು ಬಿಡ್ಪೌಂಡು. ಬಾಬನ ನೆನಪು ಮಲ್ಪೆರ್ಲ ಬಿಡ್ಪುಜಿ ಐದು ಬೊಕ್ಕ ಆ ಖುಷಿ ಕಡಿಮೆ ಆದು ಬಿಡ್ಪುಂಡು. ಯಾನು ಮಸ್ತು ಜನಕ್ಕೂ ತೆರಿಪಾಯ ಪನ್ಪುನೆಟ್ಟು ಖುಷಿಯಾರ ಬಲ್ಲಿ ಬಾಬನ ಏತು ನೆನಪು ಮಲ್ಪೆ ಬಂದು ಸುರುಕು ತೂವನುಡಾಪುಂಡು. ರಾತ್ರಿ ಬಾಬನ ನೆನಪು ಮಲ್ತದೆ ಜಪ್ಪುವೆ ಅತ್ತಂಡ ಇಜ್ಜೆ ಪಂದು ತೂವನುಡು. ಕೆಲವು ಜೋಕುಲಂತೂ ಪಕ್ಕ ನೇಮಿನಾಥ ಆದುಲ್ಲೇರು. ನಿಕುಲು ಜೋಕುಲು ಮಸ್ತ್ ಅದೃಷ್ಟವಂತ ಆದುಲ್ಲೇರು. ಬಾಬನ ಮಿತ್ತಂತೂ ಮಸ್ತ್ ಪುದೆ ಉಂಡು. ಅಂಡ ರಥಗು ರಿಯಾಯಿತಿ ತಿಕ್ಕುಂಡು. ಜ್ಞಾನ ಬೊಕ್ಕ ಯೋಗ ಸಹ ಉಂಡು. ಇಂದೆತ ವಿನಃ ಲಕ್ಷ್ಮೀನಾರಾಯಣರ ಪದವಿ ಎಂಚೆ ತಿಕ್ಕುಂಡು. ಜ್ಞಾನ ಬೊಕ್ಕ ಯೋಗಲ ಸಹ ಉಂಡು. ಇಂದೆತ ವಿನಃ ಲಕ್ಷ್ಮೀನಾರಾಯಣ ಪದವಿ ತಿಕ್ಕುಂಡು ಎಂಚೆ ತಿಕ್ಕುಂಡು. ಯಾನು ಬಾಬಾಗ ಒರಿಯೇ ಬಾಳೆ ಪಂದು ಖುಷಿಡ್ದು ಉಪ್ಪೇರು ಕೂಡ ಮಸ್ತು ಜನ ಜೋಕುಲುಲ್ಲೇರು ಪನ್ಪುನ ನಶೆ ಇಪ್ಪುಂಡು. ಐದವರ ಮಾಯದ ವಿಘ್ನೋಲ್ ಪಾಡುಂಡು. ಜೋಕುಲ ಸಹ ಮಾಯದ ವಿಘ್ನ ಬರ್ಪುಂಡು ಪರಂದುಪ್ಪುಂಡು. ದುಂಬು ಪೋಂದು ಕರ್ಮಾತೀತ ಸ್ಥಿತಿ ಬರ್ಪುಂಡು. ಬಾಪ್ತಾದ ರಡ್ಡು ಜನ ಒಟ್ಟಿಗೆ ಉಳ್ಳೇರು. ಮಧುರಾತಿ ಮಧುರ ಜೋಕುಲೆ ಪಂದು ಪನ್ಪೇರು. ಬಾಬಾ ಪ್ರೇಮದ ಸಾಗರ ಆದುಲ್ಲೇರು. ಮೇರ್ಲ ಸಹ ಪ್ರೀತಿ ಮಲ್ಪೇರು. ಯಾನ್ ಎಂಚಿನ ಕರ್ಮನು ಮಲ್ಪೇನೋ ಏನಂತೂದು ಬೇತಕ್ಲ ಮಲ್ಪೇರು ಪನ್ಪುನ ತೆರಿ ಒಂದೇರು. ಮಸ್ತ್ ಮಧುರ ಅವಡು. ಜೋಕುಲು ಮಸ್ತ್ ಬುದ್ಧಿವಂತೆರ್ಲ ಬೋಡು. ಈ ಲಕ್ಷ್ಮೀನಾರಾಯಣರು ತೂದು ಎತ್ತೊಂಜಿ ಬುದ್ಧಿವಂತಿಕೆ ಉಂಡು. ಲಕ್ಷ್ಮಿ ಅತಂಡ ಬುದ್ಧಿವಂತಿಕೆ ಹಿಡ್ದು ವಿಶ್ವದ ರಾಜ್ಯನು ಪಡೆತೇರು. ಪ್ರದರ್ಶನದ ಮೂಲಕ ಮಸ್ತ್ ಪ್ರಜೆಗಳು ಆಪೇರು. ಭಾರತ ಮಲ್ಲ ಮಸ್ತ್ ಮಲ್ಲ ಆದುಂಡು. ಏತೊಂಜಿ ಸರ್ವಿಸ್ ಮಲ್ಪೋಡು. ನೆನಪುಡಿತದು ವಿಕರ್ಮ ವಿನಾಶ ಮಲ್ಪೋಡು. ಇಂದು ಮಲ್ಲ ಚಿಂತೆ ಏರ್ಪೋಡು. ಎಂಕ್ಲು ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಎಂಚ ಆಪುನವು ಇಂದೆಟ್ಟು ಶ್ರಮ ಉಂಡು. ಸರ್ವಿಸ್ದ ಅವಕಾಶ ಅಂತೂ ಮಸ್ತ್ ಉಂಡು. ರೈಲ್ಡ್ ಬ್ಯಾಡ್ಜ್ ಹಿಡ್ದೆ ಸರ್ವಿಸ್ ಮಲ್ಪಲಿ. ಇಂದು ಬಾಬಾ ಇಂದು ಆಸ್ತಿ ಅವಶ್ಯವಾದ 5,000 ವರ್ಷದ ಸುರುಕು ಭಾರತ ಸ್ವರ್ಗವಾದಿತ್ತಂಡು. ಲಕ್ಷ್ಮೀ ನಾರಾಯಣರ ರಾಜ್ಯ ಇತ್ತಂಡು ಕೂಡ ಅವಶ್ಯವಾದ ಬೇರ್ನ ರಾಜ್ಯ ಬರೋಡೆ ಆಪುಂಡು. ಎಂಕುಲು ಬಾಬನ ನೆನಪುರ್ದು ಪಾವನ ಜಗತ್ತದ ಮಾಲಿಕ ಆದುಲ್ಲ. ರೈಲ್ಡ್ ಮಸ್ತ್ ಸರ್ವಿಸ್ ಮಲ್ಪಲಿ. ಒಂಜಿ ಬೋಗಿಡ್ ಸರ್ವಿಸ್ ಮಲ್ಪಲಿ ಕೂಡ ನನಂಜಿ ಬೋಗಿಗೆ ಪೋಡು. ಆ ರೀತಿ ಸರ್ವಿಸ್ ಮಲ್ಪನಂಚಿನಕುಲೆ ಬಾಬನ ಹೃದಯನೇ ಇರುವೆರು. ಎಂಕುಲು ನಿಕಲಿಗೆ ಖುಷಿತ ಸಮಾಚಾರನು ಪಂದು ಪನ್ಲೆ. ನಿಕುಲು ಪೂಜ್ಯ ದೇವತೆ ಆದುಲ್ಲರು ಕೂಡ 84 ಜನ್ಮನು ಪಡೆದು ಪೂಜಾರಿ ಆದುಲ್ಲರು. ಇತ್ತೆ ಕೂಡ ಪೂಜ್ಯ ಅದು ಏನಿದ ಚಿತ್ರ ಎಡ್ಡೆ ಆದುಂಡು. ಇಂದೆರ್ದೆ ಸತೋ ರಜೋ ತಮೋ ಸ್ಥಿತಿನು ಸಿದ್ಧ ಮಲ್ಪೋಡು ಇತ್ತಂಡು. ಶಾಲೆಡ್ ಕಡೆಟ್ ಮುಂದುವರಿಯುನಂಚಿನ ಆಸಕ್ತಿ ಇಪ್ಪುಡು. ಇತ್ತೆ ಮುಲ್ಪಲ ತೆರಿಪೋಡಾಪುಂಡು. ಏರು ಮಾತ ಸಮಯನು ವ್ಯರ್ಥವಾದ ಕಲೆಪೆರೋ ಅಕುಲು ಮುಂದುವರಿದು ಸರ್ವಿಸ್ಡ್ ಪೋಡಾಪುಂಡು. ಸರ್ವಿಸ್ದ ಅವಕಾಶಲು ಸಹ ಉಂಡು. ಸೇವಾಧಾರಿ ಜೋಕುಲು ಮಸ್ತ್ ಜನ ಪಿದೈ ಬರ್ಪೇರು. ಅಕ್ಲೇನು ಬಾಬಾ ಒಲ್ಪಾಂಡಲ ಕಲ್ಪುಡು ಕೊಡ್ಪೇರು. ಮಂದಿರೋಡು ಸರ್ವಿಸ್ ಅಂತೂ ಎಡ್ಡೆ ಆಪುಂಡು. ದೇವತಾ ಧರ್ಮದಕುಲು ತಕ್ಷಣ ಅರ್ಥ ಮಲ್ತೊನುವೆರು. ಗಂಗಾ ಸ್ನಾನ ಮಲ್ಪನ ಕಡೆಟ್ಲ ತೆರಿಪವಲಿ. ಅಕ್ಲೆಗ್ ಖಂಡಿತ ಮನಸ್ಸಿಗೆ ನಾಟಲು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸದಾ ಹರ್ಷಿತ ಆದು ಪೆರೆ ಆತ್ಮೀಯ ಸರ್ವಿಸ್ ಮಲ್ಪೋಡು. ಸತ್ಯ ಸಂಪಾದನೆ ಮಲ್ಪಲೆ ಬೊಕ್ಕ ಬೇತಕ್ಲಿಗೆ ಮಲ್ಪೋಡು. ತಮ್ಮ ಬೊಕ್ಕ ಬೇತಕ್ಲನ ಕಲ್ಯಾಣ ಮಲ್ಪೋಡು. ರೈಲ್ಲ ಸಹ ಬ್ಯಾಡ್ಜದ ಮಿತು ಸರ್ವಿಸ್ ಮಲ್ಪೋಡು. ರಡ್ ಪರತ್ ಜಗತ್ತರದ ಮನಸ್ಸನ್ನು ದೆಪ್ಪೋಡು. ನಷ್ಟಮೋಹಿಯಾದುಪ್ಪೋಡು. ಒರಿ ಬಾಬನ ಜೊತೆ ಸತ್ಯ ಪ್ರೀತಿಂದೀವನಡಾಪುಂಡು. ವರದಾನ ಸಂಗಮೆ ಗೊತ್ತ ಮಹತ್ವಂ ತೆರಿದು ಪ್ರತಿ ಸಮಯ ವಿಶೇಷ ಗಮನ ದೀಪುನಂಚನ ಹೀರೋ ಪಾತ್ರಧಾರಿ ಭವ. ಪ್ರತಿ ಕರ್ಮ ಮಲ್ತೊಂದು ಸದಾ ಇಂದು ವರದಾನ ಸ್ಮೃತಿ ಟುಪ್ಪರ್. ಯಾನು ಹೀರೋ ಪಾತ್ರಧಾರಿ ಆದುಲ್ಲೆ ಆಯ್ನದವರ ಪ್ರತಿ ಕರ್ಮ ವಿಶೇಷವಾದುಪ್ಪುಂಡು. ಪ್ರತಿ ಸೆಕೆಂಡ್ ಪ್ರತಿ ಸಮಯ ಪ್ರತಿ ಸಂಕಲ್ಪ ಶ್ರೇಷ್ಠ ಆದುಪ್ಪುಂಡು. ಇಂಚ ಪನ್ಪುನೆತ್ತು ಇಂದು ಅಂತೂ 5 ನಿಮಿಷ ಸಾಧಾರಣವಾದ ಕಳೆಂಡು. ಸಂಗಮೆ ಗೊತ್ತ 5 ನಿಮಿಷ ಸಹ ಮಸ್ತ್ ಮಹತ್ವ ಇತ್ತಿನಾದುಂಡು. 5 ನಿಮಿಷ 5 ವರ್ಷದೊರ್ದುಲ ಸಹ ಹೆಚ್ಚಾದುಂಡು. ಐನದವರ ಪ್ರತಿ ಸಮಯ ಈತ್ ಗಮನ ಸಹ ಸದಾ ಕಾಲಗಾದ ಉಪ್ಪೋಡು. ಸ್ಲೋಗನ್ ಏರ್ನ ಸಂಕಲ್ಪಡು ದೃಢತೆದ ಶಕ್ತಿಯುಂಡು. ಅಕ್ಲೆರ್ದು ಪ್ರತಿ ಕಾರ್ಯ ಸಂಭವವಾದುಂಡು. ಅಚ್ಚ ಓಂ ಶಾಂತಿ.